ಸ್ಥಳ ಸಾನ್ನಿಧ್ಯದ ದೈವದೇವರನ ಪಾದಗ ಅಡ್ಡ ಬುರೊಂದು ಪೂಜ್ಯ ಸ್ವಾಮೀಜಿಯವರಿಗೆ ನಮಸ್ಕಾರ ಅಂತಂದು ತುಳುವೇರ್ಕಲ ವರ್ಷೋತ್ಸವ ಕಲತ ಮಸ್ತರೆ ಬಿಡುಗಡೆ ಲೇಸ್ ಇಂದೆತ್ತ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಸಭಾ ವೇದಿಕೆ ಉಪಸ್ಥಿತರೂಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮದ ಗುರುಕಾರ್ಮಿ ವಹಿಸಿನಂಚಿನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶರೆ ಎನ್ನ ಮಾರ್ಗದರ್ಶಕರು ಶ್ರೀ ಪಿ.ವಿ. ಹರೀಶರೆ ವಿದ್ವಾಂಸರು ಒಂಜಾತ್ ಮಾತ ಕಡೆಟ್ಲ ತುಳು ಭಾಷೆಡೆ ಪಾತಿರೊಂದು ನಮ್ಮ ಧರ್ಮ ನಮ್ಮ ಸಂಸ್ಕೃತಿ ಬಗ್ಗೆ ಪಾತಿರ್ನಂಚಿನ ಅರುಣ್ ಉಳ್ಳಾಲ್ರೆ ಎಂಕ್ ಮಾತಾ ವಿಚಾರಡ್ಲ ಪಾತಿರ್ನಾಗ ಉವೇ ಒಂಜಿ ವಿಚಾರಡೆ ಎಂಕ್ ದಾಲ ಆಡ ಕೇಂದ್ರ ಇತ್ತಿನಾಡ ಎಪ್ಪಲ ಮಾರ್ಗದರ್ಶನ ಮನ್ಪುನಂಚಿನ ಎನ್ನ ಗುರುಕುಲ ಏನ ಮಾಧವ್ ಮಾಸ್ಟ್ರೆ ಹಿರಿಯರಾಯನಂಚಿನ ಪತ್ರಕರ್ತರು ಹಿರಿಯ ಪತ್ರಕರ್ತರಾಯನ ಜಯರಾಮ್ ರೈಕ್ಲೆ ಮುಂಜಾತ್ ಎಲ್ಲಿಯ ಪ್ರಾಯಡೆ ಮಸ್ತ್ ತುಳುತ ಬಗ್ಗೆ ಸಂಶೋಧನೆ ಮಂತಿನಂಚಿನ ಮಹಿ ಮುಲ್ಕಿಯರೆ ವೇದಿಕೆದ ಎದುರು ಉಪಸ್ಥಿತರೂಪುನ ಮಾತ ಗಣ್ಯರೇ ವಿಶೇಷವಾದ ಸಾಹಿತಿ ನಕ್ಲೆ ಮಸ್ತ್ ಜನ ಹಿರಿಯರ ನಕ್ಲೆ ಎದುರುಳ್ಳರು ಮುಂಜಾತ್ ಸಾಹಿತ್ಯದ ಬಗ್ಗೆ ಪಾತಿರ್ನಾಥ್ ಯಾನು ವ್ಯಕ್ತಿ ಅತ್ ಪಾತಿರ್ನಾಥ್ ಮಲ್ಲ ಜನಲ್ಲ ಆತ ಜಯಪಣ್ಣ ಮಾತ ಮೂಲ ಉಪ್ಪುನ ಸಭೆ ತುನಾಗ ಪೂರ ಸಾಹಿತಿ ನಕ್ಲೇನೆ ತಗೊಂದಿಲ್ಲ ಒಂಜಾತ್ ಎಂಕ್ಲಿಗೆ ಪಾತಿರ ಎಂಕ್ ಮುಜುಗರ ಆಪುಂಡು ಮಸ್ತ್ ಐತ ಬಗ್ಗೆ ಕಲ್ತಿ ನಕ್ಲು ಮೂಲುಲ್ಲಿ ಅಕ್ಲು ಪಾತಿರಲಿ ಅನ್ನ ಒಂಜಾತ್ ಖುಷಿ ಆಪುಂಡು ಗೀತಕ್ಕ ದಕ್ಷಿಣ ಕನ್ನಡ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡದಾದ ಪನ್ಪನ ನಮ್ಮ ತುಳುನಾಡ ಉಡುಪಿ ದಕ್ಷಿಣ ಕನ್ನಡ ದುಂಬು ತುಳುನಾಡು ಪಂಡ ಇತ್ತೆಲ್ಲ ಈ ಭಾಗಲ ನಮ್ಮ ತುಳುನಾಡೆ ಕಾಸರಗೋಡು ಮಂಜೇಶ್ವರ ಅದು ಉಪ್ಪಲ ಅದುಪ್ಪು ಒಂಜಾತ್ ಆತು ದೂರವ್ರದ್ದು ಬತ್ತದು ಉಪ್ಪಲಾಡು ಬತ್ತದು ಈ ಕಾರ್ಯಕ್ರಮ ಮನ್ಪುನಂಚಿನ ಒಂಜಿ ಆ ಧೈರ್ಯ ಯಾರು ದಾದ ಮಂತೊಂದಿರ ಎಂಕಲ್ ಯಾಲ್ನ ಹರೀಶನ್ನೆಲ್ಲ ಒಟ್ಟಿಗೆ ಬತ್ತ ಕುಡ್ಲಾರ್ ದಿಡಮುಟ್ಟ ಒಂಜಾತ್ ಪಾತಿರೊಂದು ಬರ್ಪುನು ಉಪ್ಪಲಡು ಬತ್ತದ ಈ ಕಾರ್ಯಕ್ರಮ ಅಂತಂದಿಲ್ಲ ಒಂಜಾತ್ ಅನ್ನ ನಕ್ಲ ಪಾತಿರ್ನ ಪಂಡೇರು ಇಂಚಿನ ಕಾರ್ಯಕ್ರಮಲೆಗೆ ಜನಕ್ಲೇನು ಕೂಡವನೇ ಬಾರಿ ಕಷ್ಟ ಅವಳ ಐತಾರದ ದಿನ ಅಂಡ ಈತು ದೂರ ಬತ್ತದ ಈತು ಬಾರಿ ಪೊರ್ಲದ ಒಂಜಿ ಅರ್ಥಪೂರ್ಣವಾದ ನಮ್ಮ ಧರ್ಮ ನಮ್ಮ ಸಂಸ್ಕೃತಿ ಪಣ್ಣಗ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಈ ತುಳು ಅಪ್ಪೆನ ದಾದ ಅವಿಭಜಿತ ದಕ್ಷಿಣ ಕನ್ನಡದಾದ ಪಂಪ ಒಂದೆಟ್ಟು ನಮ್ಮ ಪೂರ ಒಂದೆಟ್ಟು ಪುಟ್ಟಿನ ಅಕ್ಲೆಗೆ ಮಾತೃಭಾಷೆದಾದ ಪಂಡ ತುಳು ಮಾತೃಭಾಷೆ ನಮ್ಮ ಧರ್ಮದ ಬಗ್ಗೆ ಸಂಸ್ಕೃತಿದ ಬಗ್ಗೆ ಮಾತಕಡೆಟ್ಟು ಭಾಷಣ ಮನ್ಪ ಪಾತಿರುವ ಅಂಡ ನಮ್ಮ ಧರ್ಮ ನಮ್ಮ ಸಂಸ್ಕೃತಿನ ನಮ್ಮ ಭಾಷೆಡೆ ನಮ್ಮ ಒಂಜಾತ್ ಪಾತಿರ್ನ ಎಡ್ಡೆ ಪನ್ಪುನಂಚಿನ ಎನ್ನಲ್ಲ ಯಾನ ಅರುಣನಡ ಕುಲ್ಲುದು ಪಾತಿರ್ನ ಪಂಡೆ ಒಂಜಾತ್ ರಾಜಕಾರಣಡು ಪೋಯ್ಬೋಕ ರಾಜಕೀಯ ಉಪ್ಪುನಾಗ ಒಂಜಾತ್ ತುಳು ಭಾಷೆಡು ಪಾತಿರ್ನ ಮಾತಿರ್ಲ ಕಮ್ಮಿ ಮನ್ಪುವಿರೇಂದು ದೇಪನ ಒಂಜಾತ್ ತಪ್ಪ ಆಪುಂಡ ನಮ್ಮರ್ದಲ್ಲ ನಮ್ಮ ಭಾಷೆ ಪಾತಿರ್ನೆಟ್ ಅರುಣನ್ನೇ ಪಂಡೇರೈಕ್ ಕನ್ನಡಡು ಪಾತಿರ್ನಾಥ್ ಆ ಅಕ್ಷರ ಶಬ್ದ ಪುರ ನಮಕ್ ತುಳು ಭಾಷೆಡು ಕೆಲವರಿಗೆ ಗೊತ್ತಾಪುಜಿ ಒಂಜಾತ್ ತಪ್ಪುಂಡು ಆ ಒಂಜಿ ಮನಸ್ಸುಡು ಪೋಡಿಗೆ ಒಪ್ಪುಂಡು ಅಂಡ ಯಾನಂತೂ ಖಂಡಿತವಾದ ಧೈರ್ಯ ಮಂತೊಂದು ಎಂಚಿನ ತಪ್ಪಾಣ್ಲ ಮಲ್ಲೇಜಿ ದೇಪಂಡ ಮಸ್ತ್ ಕಿರಿ ಹಾಕ್ಲಿ ಅಂಕಲ್ ನಿಖಲ್ ಪೂರ ಸಾಹಿತಿ ನಕ್ಲು ವಿದ್ವಾಂಸರು ಉಳ್ಳಾರು ತಪ್ಪಾಣ್ಲ ಮಲ್ಲೇಜಿ ಪ್ರಯತ್ನ ಮಂತೆತ ಪನ್ಪುನಂಚಿನ ಒಂಜಿ ಭಾವನೆ ನಿಖಲ್ಡ ಬರುವತ ಪನ್ಪುನ ಒಂಜಿ ದೃಷ್ಟಿಡು ಯಾನ್ಲ ಪಾತಿರ್ನಂಚಿನ ಒಂಜಿ ಪ್ರಯತ್ನ ಮೂಲ ಮಂತೊಂದಿಲ್ಲ ಮಾತ ಕಡೆ ಇಟ್ಲ ಯಾನು ಹೆಚ್ಚಾದ ತುಳುಟೆ ಪಾತಿರ್ನಂಚಿನ ಪ್ರಯತ್ನ ಮಂತ್ವೆ ವಿಶೇಷವಾದ ಸುಮಾರು ಒಂಜಿ 10 ವರ್ಷದ ದುಂಬು ಜಿಂಜದನ ತುಳು ಭಾಷೆನ ಅಧಿಕೃತ ಭಾಷೆ ಮನ್ಪೊಡು ಎನ್ಮನೆ ಪರಿಚಯದಾಗ ಸೇರ್ ಅವಡು ಪನ್ಪುನ ಹೋರಾಟ ಮಂತೊಂದಿತ್ರ ನಂಗೆ ಗೊತ್ತುಂಡು 10 ವರ್ಷದ ದುಂಬು ಒಂದು ಜೈ ತುಳುನಾಡು ಪನ್ಪುನ ಸಂಘಟನೆ ಮಸ್ತ್ ಸಂಘಟನೆಯಲ್ಲಿ ಹೋರಾಟ ಮಂತದೇರು ವಿಶೇಷವಾದ ಜೈ ತುಳುನಾಡು ಪನ್ಪುನ ಒಂಜಿ ಸಂಘಟನೆ 10 ವರ್ಷದ ದುಂಬು ಹೋರಾಟ ಶುರು ಮಂತೇರು ಒಂಜಾತ್ ನಮ್ಮ ಸೋಷಲ್ ಸಾಮಾಜಿಕ ಜಾಲತಾಣಲ್ಲಿ ಪೂರ ಇನ್ ಪಾಡ್ನೇರ್ದಾದ ನಂಗೆ ಗೊತ್ತಾಯಿರ ಶುರುವಾಂಡು ನಮ್ಮ ಭಾಷೆನ ಅಧಿಕೃತ ಭಾಷೆ ಮಂತೀಜೇರು ಎನ್ಮನೆ ಪರಿಚಯದಾಗ ಸೇರದಿಜೇರು ಪನ್ಪುನ ಗೊತ್ತಾಯಿನೇ ಮುಕ್ಕಲ ಹೋರಾಟ ಶುರು ಬಾಯಕ ಖಂಡಿತವಾದ ಏರೆಗ್ಲ ಎಂಕಲ್ನಂಚಿನ ಜವನರಿಗೆ ಗೊತ್ತೇ ಇಜ್ಜಂಡೆ ಎಂಕಲ್ನ ಭಾಷೆನು ಒಂಜಾತ ಮುರಂದ ದಿನಟ ಎಂಕ್ ಫೋನ್ ಮಂತದ ಎಂಕಲ್ನ ಇಂಚ ಕಾರ್ಯಕ್ರಮ ಉಂಡು ಅತ್ತನ ಬೇತೆ ಒವೇ ಕಾರ್ಯಕ್ರಮ ಎಂಕಲ್ನೊಟ್ಟಿಗೆ ಸೇರು ನೋಡಣ್ಣ ಪಣ್ಣಾಗ ಖಂಡಿತವಾದ ಉಲ್ಲೆ ಪನ್ಪುನ ಒಂಜೇ ಒಂಜಿ ಪಾತಿರ ದಾಯ ಪಣ್ಣಾಗ 6 ಕಲ್ಪೈನ ಎಂಕ್ ಗುರುಕುಲಾರ ಆ ಗುರು ದಕ್ಷಿಣೆ ಎನ್ನೊಂದು ಯಾನು ಏಪಲಾರಿ ಪನ್ನೆಗೆ ಒಯ್ಕಲ ಇಜ್ಜಿ ಪನ್ನಂದ ಯಾರನ್ನ ಒವೇ ಕಾರ್ಯಕ್ರಮ ಆರ್ನೊಟ್ಟಿಗೆ ಪೂರ್ಣ ಸಹಕಾರ ಅಂತಂದಿಲ್ಲ ಇನ್ನಿತ ದಿನ ಇಡೇಗ್ಲ ಬರೋಡ್ನ ಕಾರಣನೇ ಜೈ ತುಳುನಾಡ್ಲ ಗೀತಕ್ಕಲ ಎಂಕ್ಲೆಗೆ ಒಂಜಾತಿ ಕಲ್ಪದೇರು ತುಳು ಲಿಪಿ ಆತ ಸುಲಭ ಇಜ್ಜಿ ಕಲ್ಪರ್ ದೇಪಂಡ ಐನು ಒಂಜಿ ಚೂರು ಒಂಜಿ ದಿನ ಮರ ಬುಡಿಯಾರ್ನೆಲ್ಲ ನಿಖಲ್ ಬರೆಪುನೇನು ಬುಡಿಯಾರ್ನೆಲ್ಲ ಮರತ್ ಪೋಪುಂಡು ಎಂಕ್ ಒಂಜಾತ್ ಮನಸ್ಸಿಗೆ ಬೇಜಾರು ಆಪುಂಡು ಯಾಲ್ನ ಮರತ್ತದೆ ಅಂತೆ ಪಂಡ್ರೆ ಒಂಜಾತ್ ಅವು ಅಭ್ಯಾಸ ಮಂತೊಂದು ಪೋಯ್ಜ ಅನ್ನೇ ಪಾತಿರ್ನ ಪಂಡೇರು ಮಾಯಿ
ಎಲ್ಲಿಯವ್ರದ್ದೇ ನೇನು ಶುರು ಮನ್ಪೋಡು ನಮ್ಮ ಕಲ್ಪವನೇನು ಖಂಡಿತವಾದ ಒಂದು ಸತ್ಯವಾದ ವಿಚಾರ ದಯಪನ್ನ ಒಂಜಾತು ಮಲ್ಲ ಏನಿರ್ದ ಬೊಕ್ಕ ನಮಕ್ ಮನಸ್ಸು ಹೊರ ಕಲ್ಪಂಡ ಮಂಡ್ಯಡ್ ನಮಕ್ ಉಂತುಜವು ಎಲ್ಲಿಯವ್ರದೇ ಕಲ್ತೊಂದು ಬೋನ ಕನ್ನಡ ಆದುಪ್ಪು ಹಿಂದಿ ಆದುಪ್ಪು ಇಂಗ್ಲೀಷ್ ಆದುಪ್ಪು ಒವೇ ಭಾಷೆ ನಮ್ಮ ಎಲ್ಲಿಯವ್ರದೇ ಕಲ್ತಿನೆಟ್ ಒಂಜಾತು ಸುಲಾಬೋಡು ನಮಕ್ ಬರೆಯರ ಹಾಪುಂಡು ಪಾತೆರ್ರೆ ಹಾಪುಂಡು ಮಹಿ ಪನ್ನೆಲ್ಕನೆ ನಮ್ಮ ಯೂನಿವರ್ಸಿಟಿಡ್ ನಮ್ಮ ಒಂಜಿನೇ ಎಲ್ಲಿಯ ಪ್ರಾಯರ್ದೆ ಒಂಜಿನೇ ಕ್ಲಾಸ್ ಇರ್ದೆ ಈ ತುಳು ಭಾಷೆಲ್ಲ ಒಂಜಾತು ಐಟ್ ಸೇರ ಒಂದು ಪೋಂಡ ಅಧಿಕೃತ ಭಾಷೆ ಮನ್ಪಂದೆ ಕುಲ್ಲಾಡು ಒಂಜಾತು ಹೆಂಗೊತ್ತಿಜ್ಜಿ ಸಾಧ್ಯ ಉಂಡ ಪಂಡು ನಮ್ಮ ಮಂಗಳೂರು ಯೂನಿವರ್ಸಿಟಿಡ್ ಮಾಧವ ಮಾಸ್ಟರ್ ಉಳ್ಳೇರು ಮುಲ್ಪ ಮಂಗಳೂರು ಯೂನಿವರ್ಸಿಟಿಡ್ ಈ ಒಂಜಿ ಮನವಿನ ಜೈತುಳುನಾಡು ಅದು ಒವೇ ಸಂಘಟನೆ ದಕ್ಲು ಅವು ನಿಖಲ್ ಅಧಿಕೃತವಾದೇ ಮನ್ಪೊಡು ಪನ್ಪುಣ ಅಗತ್ಯ ಜಾಂಡ ಈ ಒಂಜಿ ಭಾಷೆನು ತುಳು ಭಾಷೆನು ಒಂಜಿನೇ ಕ್ಲಾಸ್ ಇರ್ದು 10ನೇ ಕ್ಲಾಸ್ ಮುಟ್ಟ ಒಂಜಿ ಎಕ್ಸ್ಟ್ರಾ ಲ್ಯಾಂಗ್ವೇಜ್ ಅದು ಒಂಜಿ ಕಲ್ಪೆರೆಗೋಸ್ಕರ ಏಪ ಮುಟ್ಟ ನಮ್ಮ ರಾಜ್ಯ ಭಾಷೆ ಆಪುಂಡ ನಮ್ಮ ತುಳು ಭಾಷೆ ಏಪ ನಮ್ಮ ಅಧಿಕೃತವಾಯಿನ ಎನ್ಮನೆ ಪರೀಕ್ಷೆದಾಗ ಸೇರೋಂಡ ಅಡೇ ಮುಟ್ಟ ಅಂಡಲ್ಲ ಒಂಜಿನೇ ಕ್ಲಾಸ್ ಇರ್ದು 10ನೇ ಕ್ಲಾಸ್ ಮುಟ್ಟ ಮನ್ಪಾಯರ ಪ್ರಯತ್ನ ಮನ್ಪೋಲಿಯ ಪನ್ಪುಣ ಹೋರಾಟ ತೊಟ್ಟಿಗೆ ಶುರು ಮನ್ಪೋಡು ಪಂಡದು ಎನ್ನ ಒಂಜಿ ಅಭಿಪ್ರಾಯ ಈ ವೇದಿಕೆ ಕುಲ್ಲುದು ನಿಖಲಪುರ ಪಾತೆರಕೆನ್ನ ಎನ್ನೊಂಜಿ ಅಭಿಪ್ರಾಯ ಬರೋದುಂಟು ದಯಮಂತದ ಆ ಹೋರಾಟನ ಜೈತುಳುನಾಡು ಅದು ಒವೇ ಸಂಘಟನೆ ನಿಖಲ ಹೋರಾಟದೊಟ್ಟಿಗೆ ಸೇರೋನ್ಲೆ ಒಂಜಿನೇ ಕ್ಲಾಸ್ ಇರ್ದು 10ನೇ ಕ್ಲಾಸ್ ಮುಟ್ಟ ಮಾತಾ ಶಾಲೆ ದಕ್ಲು ದಕ್ಷಿಣ ಕನ್ನಡ ಜಿಲ್ಲೆ ಉಪ್ಪುನಂಚಿನ ಮಾತಾ ಶಾಲೆ ದಕ್ಲ ಈ ಸಾಹಿತ್ಯದ ಬಗ್ಗೆ ನಿಜವಾದ ಆಶ್ಚರ್ಯ ಆಪುಂಡು ತುಳು ಭಾಷೆದೊಟ್ಟಿಗೆ ತುಳು ಲಿಪಿತೊಟ್ಟಿಗೆ ಸಾಹಿತ್ಯನ ತುಳುಟೆ ಮನ್ಪುನಂಚಿನ ಪ್ರಯತ್ನ ಇರ್ ಮಂತೊಂದುಲ್ಲ ಇರ್ನ ತಂಡಗಳ ಇರೆಗಳ ಆ ದೈವದೇವರ ಆಶೀರ್ವಾದ ಮನ್ಪಡಿ ಇರ್ನ ಕುಟುಂಬಗಳ ಆ ದೈವದೇವರ ಆಶೀರ್ವಾದ ಮನ್ಪಡ್ ಪನ್ಪುಣ ಪಾತಿರ ಪನ್ನೊಂದು ಇನ್ನಿತ ದಿನಟೆ ನಾನು ಇಡೆಲ್ಲ ಎತ್ತದು ರಡ್ಡು ಪಾತ್ರ ಅವಕಾಶ ಮಂತಗೋದ್ರೆ ಇಂಚಿನ ಹಿರಿಯಕಲ್ನ ಇಂಚಿನ ವಿದ್ವಾಂಸರನ್ನ ಎದುರು ಕುಲ್ಲುದು ರಡ್ಡು ಪಾತ್ರ ಅವಕಾಶ ಮಂತಗೋರ್ನ ಅಕ್ಕಗ್ ಆರ್ನ ಇಡೀ ತಂಡಗೆ ಅಭಿನಂದನೆ ಸಲ್ಲಿಸೋ ರಡ್ಡು ಪಾತ್ರ ಅಂತ ಒಂದಿಲ್ಲ ಜೈ ಹಿಂದ್.